ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಖಿಲ ಶ್ರುತಿ ಆಚಾರ್ಯ. ಇಲ್ಲದ ಮದುವೆಗೆ ಡಿ ಟೈಮ್ ಅಂತ ಒಂದಲ್ಲ ಕೊಲ್ಲ ವಚ್ಚ ಫ್ರೆಂಡ್ಸ್ ಮರ್ಲಿಗೆ ಅಂತೀರ ಕುಡ್ಲರ್ದು ಪಿರ ಫ್ರೆಂಡ್ ಮೇಲೆ ಡೆಪೋಡ್ ಸ್ಟೇ ಆದ ಆ ನೈಟ್ ಅಲ್ಪ ಪೂರ ಪಿದಾರ್ದು ಬುಕ್ಕ ನೆಕ್ಸ್ಟ್ ಡೇ ಬರ್ತೀನಿ ಮದ್ಮೆಗೆ ಎಂಗ್ಲಿ ಇತ್ತ ಪಿದಾಡೊಂದಿಲ್ಲ ಮೋಲ್ನ ಇಲ್ಲದ್ದು ರೈಟ್ ಇಲ್ಲ ಮುಟ್ಟಾರ ಫ್ರೆಂಡ್ ಸೊ ಮೋಲ್ನ ಇಲ್ಲದ್ದು ಪಿದಾರ್ದು ಎಂಗ್ಲಿತ್ತೆ ಪುತ್ತೂರು ಮುಟ್ಟ ಪೋಡು ಅಲ್ಪ ಅದು ಪಿಕ್ ಮಲ್ಪಡೋರಿಗೆ ಬರ್ತೀರ ಲೇಟ್ ಆ್ಯಂಡ್ ಆಲ್ರೆಡಿ ಲೇಟ್ ಎಂಗ್ಲಿಂಚ ತೋಚ ಅಲ್ಲೊಂಚೂರು ವೈಟ್ ಜಾಸ್ತಿ ಆದ್ರೆ ಎಂಕ್ಲು ಮತ್ತೆ ಬ್ಲ್ಯಾಕ್ ತೋಚ ಡಲ್ ತೋಚ ಒಂದಲ್ಲ. ಹಾಯ್ 8:00 ಪುತ್ತೂರದ್ದು ಪೋಡಿತ್ತನು ಅವ್ರು ಇತ್ತೆ ಅವ್ರಂಬರಕ್ಕೆ ಬರ್ತೇನೆ 1 hour ಲೇಟ್. ತೋರ್ಸು ಮುಖ ತೋರ್ಸು ಮಾತಾಡ ಎಂಕ್ಲೆಗಾಂಡ್ ಒಂಜಿ ಇತ್ತು ಮಾತ ಪಿದಾಡ್ರು ಉಂಡು ಮೊಕ್ಲಿಗೆ ದಾದ ಪಿದಾಡ್ರು ಉಂಡು ತೋಲಿ ಈತೆ ಒಂಜಿ ಪ್ಯಾಂಟ್ ಶರ್ಟ್ ಪಾಡ್ನ ಬೇಲೆ ಹಾಯ್ ಜಸ್ಟ್ ರೀಚ್ ದ ಲೊಕೇಶನ್ 5 minutes ಇಪ್ಪು ನಡ್ ದಾರೆಗ್ ಇದು ಕೊಡು ಮತ್ತೆ ಬಲ್ಲ ಕರೀತಾನೆ ಎರಡಕ್ಕೆ ನೋಡತ್ತೆ ಅಲ್ಲ ಜ್ಯೂಸ್ ಪಕ್ಕ ಉಲೈ ಪೊಗ್ಗುನಗನೆ ಮದ್ಮಲ್ಲ ಮೆಗ್ಗೆಲ್ ಪೂಂತೊಂದಿತ್ತೆ ಎಂಕ್ಲೆ ಪೂರ ಶಾಕ್ ಕಾಣೋರು ತುದು ಮೊಕ್ಲದ ಪೇಟ ಒಂಜೇ ಲೆಕ್ಕ ಮಾತ ಪೇಟ ಪಾರ್ತಿರು ನಿಂದು ಅದುಂಡೆ ಅಕ್ಲ ಪ್ಯಾನಿತ್ತ ನಿಜ ಗೊತ್ತುಜ್ಜಿ ಪೂರ ಇಲ್ಲಿ ಅಕ್ಲ ಮಲ್ಲಕ್ಲಿ ಮಾತ ಪೇಟ ಪಾರ್ತಿತ್ತೇರು ಅಲ್ಲಿ ರೂಮಿಗೆ ಪೋದ. ಹಾಯ್ ಮದ್ಮಲ್ಲ ಸೇ ಹಾಯ್ ಸೇ ಹಾಯ್ ಪುಗ್ಗಿ ಲೆಕ್ಕ ನೀರು ಅಲ್ಲನ್ನು ಬೇಕಿತ್ತು ಮಂಡೆ ಬೆಚ್ಚಾಡಿತ್ತಲ್ಲ ಸಿರ್ತುತ್ತದ ಸರಿ ಹತ್ತಿದ್ದು ಒಂದು ಅವೇ ಮಂಡೆ ಬೆಚ್ಚಾಡಿತ್ತಲ್ಲ ಅದಕ್ಕೆ ಜಾಸ್ತಿ ಪಾತೆರ ಪೊಯ್ಚಿ ಬುಕ್ ಎಂಗ್ಲೆಗೆ ನೀರು ಅಲ್ಲ ಪಂಡದು ಮದ್ಮಲ್ಲ ಅಮ್ಮ ಅಂದೇರಳಪ್ಪ ಅನುವೇರ ಮುಖ ಮುಲ್ಪ ಮಕ್ಳನ್ನ ಶಾಸ್ತ್ರ ಸ್ಟಾರ್ಟ್ ಆಡ್ನಕ್ಲನ ಆಕ್ಲನೆ ಎಂಕ್ಲ ಅದ ತೂಪುನ ತುದು ಸಾಕಾಣೆ ಎಂಕ್ಲಿಗೆ ಅಲ್ಪ ಅಂಡಲ ಒಂದೊಂದು ಒಂದಿತ್ತ ಬೇತದಾದ ಮಲ್ಪುನ ಬಂದು ಫಿರಲ್ಪನ ಒಂದೊಂದು ಒಂದಿತ್ತ ನೆಕ್ಸ್ಟ್ ಮುಹೂರ್ತ ಬರ್ತೇನೆ ಅಂಚ ಮಾತೆರೆಗೆಲ್ಲ ಮಂತ್ರಾಕ್ಷತೆ ಕೊರವಿತ್ತೇರು ಅದು ನೆಕ್ಸ್ಟ್ ಶಾಸ್ತ್ರ ಸ್ಟಾರ್ಟ್ ಆಂಡ್ ಮುಟ್ಲ ತಾಯಿ ಕಟ್ಟುನ ಟೈಮ್ ಮಾತೆಲ್ಲ ಇನ್ನೇ ಎಕ್ಸೈಟ್ಮೆಂಟ್ ಮಾತೆಲ್ಲ ಇತ್ತು ಕಾತೊಂದಿತ್ತೆ ಇಂಜಿ ಏಪ ಬರ್ತುಂಡು ಶುಭ ಚೌತಿ ತಿಥೋ ಶುಭ ಮಕರ ಲಗ್ನ ಸುಮೂರ್ತುಡು ಪುಣ್ಯಕ್ಷೇತ್ರವಾಯಿನ ಗೋಕರ್ಣನಾಥೇಶ್ವರ ದೇವರನ್ನ ಅನುಗ್ರಹ ಆಶೀರ್ವಾದಡು ದಂಪತಿಲನ ರಡ್ಡು ಕುಟುಂಬಡು ಆರಾಧನೆ ಮಲ್ತೊಂದು ಬತ್ತಲ ಚಿತ್ರ ಧರ್ಮದೇವಿರನು ದೈವದೇವಿರನು ಗ್ರಹಭಾಗದ ಆರಾಧನೆ ಮಲ್ತೊಂದು ಬತ್ತಲ ಚಿತ್ರ ಮನೆ ದೇವಿರನ ಅನುಗ್ರಹ ಆಶೀರ್ವಾದಡು ಪೊಣ್ಣಾಗು ಆಣಾಗು ಪೊಣ್ಣಾವ ಪಂಡದು ಗುರು ಹಿರಿಯರನ ಸಮ್ಮುಖಡು ಆನಿಡ್ದು ಇನಿ ಮುಟ್ಟ ಶುಭ ಕಾರ್ಯಕ್ಕೋಸ್ಕರವಾದ ಪೂರ್ವ ಸಿದ್ಧತೆ ಮಾತ ಪರಮಾತ್ಮೆ ಇಕ್ಲ ಪಾಲ್ಗೆ ಅನುಗ್ರಹ ಮತ್ತು ಕೊಡ್ತಿರದೆ ಆಂಜಿ ಸಂಸಾರದ ಜೀವನಕ್ಕೆ ಪ್ರವೇಶ ಮಲ್ಪುಣ ಚಿತ್ರ ಮುಹೂರ್ತ ಮಾತ ಪರಮಾತ್ಮ ಸುಮೂರ್ತ ಮಲ್ತು ಕೊಂಡು ಬಂಡದು ಆ ರಡ್ಡು ಮನೆತನದ ಸಂಬಂಧನು ಪರಮಾತ್ಮೆ ಬೊಲ್ಲುಡು ಆ ಶುಭ ಮಾತ ಪರಮಾತ್ಮ ಸುಮೂರ್ತ ಮಲ್ತು ಕೊಂಡು ಬಂಡದು ಮಾಲಾರ್ಪಣೆ ಮಾತ ಧರ್ಮಧಾರಣ ಮಾತ ಆ ಮಾಂಗಲ್ಯ ಧಾರಣೆ ಮಲ್ಪುಣ ಚಿತ್ರ ಮುಹೂರ್ತ ಮಾತ ಪರಮಾತ್ಮ ಸುಮೂರ್ತ
ಜೋಕುಲಟ್ಟಿಗೆ ಪಟ್ಟ ಒಂದು ರಾಜ್ಯದ ಪಟ್ಟ ಕಟ್ಟಿಲೆಕ್ಕಗೆ ಆ ರಾಜ್ಯದ ಪಟ್ಟ ಕಟ್ಟನ ಏತು ಜವಾಬ್ದಾರಿಯುತವಾದ ಸ್ಥಾನಮಾನೋಡು ಆ ರಾಜ್ಯಭಾರನ ಮಾತ ಮತ್ತು ಬರ್ಬೇರ ಅಂಚಿತನ ಜವಾಬ್ದಾರಿಯನ್ನು ಗುರು ಹಿರಿಯರಿಗೆ ಅನುಗ್ರಹ ಮತ್ತು ಕೊಡ್ತೇನೆ ಅಂಚನೆ ಮಧ್ಯ ಮತ್ಮಲಿಗೆ ಬಂತನ ಕಾರ್ಯೇಶು ದಾಸಿ ಎಂದು ಬಂತು ಕಾರ್ಯುಡು ಏಪಲ ಕೊಣ್ಣು ಪತಿನ ದಾಸಿ ಲೆಕ್ಕಗೆ ರೂಪೇಶು ಲಕ್ಷ್ಮಿ ಎಂದು ರೂಪುಡು ಏಪಲ ಕೊಣ್ಣು ಲಕ್ಷ್ಮಿ ಲೆಕ್ಕಗೆ ಕಣ್ಣನೆಗೆ ಮೋನೆ ಮಲ್ಪನಾಗ ದುಃಖದ ಮೋನೆ ಮಲ್ಪರ ಖುಷಿತ ಮೋನೆ ಮಾತ ಏಪಲ ತೊಟ್ಕೊಡಿಗೆ ರೂಪೇಶು ಲಕ್ಷ್ಮಿ ಭೋಜ್ಯೇಶು ಮಾತ ಅಂದು ಬಂತನು ಒಂಜಿ ಕೊಟ್ಟು ಕಣ್ಣನೆಗೆ ಅನ್ನದಾನ ಮಲ್ಪನಾಗ ಬಾಲೆಗೆ ಅಪೆಂಚನು ಉಪ್ಪು ಆತ ಭಕ್ತಿ ವಿಶ್ವಾಸದ ಪತಿಗೆ ಅನ್ನದಾನ ಮಾತ ಮಲ್ಪಡಿಗೆ ಶಯನೇತು ರಂಬ ಅಂದು ಕಷ್ಟೊಟ್ಲ ಸುಕುಟ್ಲ ಎನ್ನ ಕಂಡನೆ ಬಂದ್ಕೊಂಡು ಅಂಚಿತನ ನಂಬಿಕೆ ಬೊಕ್ಕ ವಿಶ್ವಾಸ ಕೊಡಿಗೆ ಅಂಚಿತನ ಸಲಹೆತು ಮಂತ್ರಿ ಎಂದು ಬಂತದ್ದು ನಮ್ಮ ರಾಜ್ಯದ ಅಭಿವೃದ್ಧಿಗೋಸ್ಕರವಾದ ಮಂತ್ರಿನಾಗ್ಲಿ ರಾಜ್ಯಗೆಂಚ ಸಲಹೆ ಕೊರ್ಪೇರ ಅಂಚಿತನ ಸಲಹೆಯನ್ನು ಭವಿಷ್ಯತ್ತು ಈ ಪ್ರಪಂಚದ ಆ ಶುಭ ಕಾರ್ಯದ ಪತ್ರಿಕೆಯನ್ನು ಮಾತಾಡ್ತದೆ ಪುಣ್ಯಕ್ಷೇತ್ರವಾಯಿನ ಗೋಕರ್ಣನಾಥೇಶ್ವರ ದೇವರನ ಅನುಗ್ರಹ ಸಾಕ್ಷಿ ಅದು ಭಕ್ತಿರ್ನ ಸಾಕ್ಷಿ ಅದು ಶತಕಾಲ ಮಟ್ಟ ನಿಖಲ ಸಂಸಾರದ ಜೀವನ ಸುಖ ಮುಟ್ಟು ಬಾರು ಅಂಚಿತನ ಶಕ್ತಿಯಿಂದ ಭಕ್ತಿಯಿಂದ ಪರಮಾತ್ಮನಿಂದ ಬಾರದ ಅನುಗ್ರಹ ವಂಶಪೂರ್ಣ ಮಾಡಿದ ಈಗ ಮನೆತನದ ಧರ್ಮದೇವರನ್ನು ದೈವದೇವರನ್ನು ಅನಂತವಾದ ಸಂಸಾರದ ಜೀವನದ ಪಾದಾರ್ಪಣೆ ಚಿತ್ರ ಮೂರ್ತನು ದೇವರು ಸುಮೂರ್ತ ಮಲ್ತು ಕೊರಡಂದು ದೇವರ ಪ್ರಾರ್ಥನೆ ಮಲ್ಕೋತಿಲ್ಲ ಮಾಂಗಲ್ಯ ಧಾರಣೆ ಇಂಚಿದ ಪೊಂದನ ನೆಗ್ಗೆ ಒಂಜಿದ ಅದು ಎಂಕ್ ತಾಲ ಸಂಬಂಧನೇ ಇಜ್ಜಿ ಹಂಚಿಕೊಂಡು ಬಂದು ಬರೀಟು ಅಂತ ಒಂದು ಇಂಚಿದ ಪೊಂದನ ಆರತಿ ಮಲ್ತು ಹೋಗಿತ್ತೇವೆ ಅಂತೂ ಫೈನಲಿ ಗ್ರೂಪ್ ಡೇ ಒಂಜಿ ಒಂದು ಫಸ್ಟ್ ಕಾಲೇಜಿದ ಒಂದು ಫುಲ್ ಬ್ಯಾಚ್ದೊಂದು ಫಸ್ಟ್ ಮದುವೆ ನಾವು ಫ್ರೆಂಡನ ಆಣ್ ಫೈನಲಿ ಅಲ್ಲ ಹೀಗೆ ಕಾತೊಂದಿತ್ತಲ್ಲ ಅಲ್ಲೇ ಅದು ಗೊತ್ತಿದೆ ಅಲ್ಲೇ ಮೊನ್ನೆ ಬಂದು ಆತು ಇಷ್ಟ ಇತ್ತು ಫೈನಲಿ ಅಲ್ಲ ಮತ್ತೆ ಆಂಡು ಆಮೇಲೆ ಪೊನ್ನೆಲ್ಲ ಟೆಂಪಲ್ಗೆ ಹೋಗಿ ದೇವಿಯನ್ನ ಆಶೀರ್ವಾದ ತೆಗಿತಾರೆ फिर ಹಾಲಿಗೆ ಹೋಗ್ಕೊಳ್ಳೋ ಟೈಮ್ ಹಾಯ್ ಗಾಯ್ಸ್ ಸ್ಟೇಜ್ಗೆ ಬೋರ್ಡ್ ಬಂದು ವೆಯ್ಟ್ ಮಾಡ್ಕೊಂಡಲ್ಲ ಫುಲ್ ಕ್ಯೂ ಉಂಟು ಬುಕ್ಕ ಓದ್ತೀನಿ ಫ್ರೆಂಡ್ ಇಜ್ಜಾಲು ಅಲ್ಲಿ ಪಿರಂಜಿ ಫಂಕ್ಷನ್ ಅಟೆಂಡ್ ಮಾಡಿ ಬರ್ಬೋದಲ್ಲ ಫುಲ್ ವೆಯ್ಟ್ ಮಾಡ್ಕೊಂಡಿಲ್ಲ ಮಸ್ತ್ ಕ್ಯೂ ಉಂಡು ತೂಲೆ ಗೈಸ್ ಏಪ ಪೂಪ ಎಂಗ್ಲೇ ಗೊತ್ತುಜ್ಜಿ ಕಾತೊಂದುಲ್ಲ ಆ ಲೇಪ ಬರ್ಪಲ್ಲ ಎಂಕ್ಲೇಪ ಫೋಟೋ ಬಿತ್ತವನ ಜೋರು ಬಡ ಉಂಟು ಗಂಟೆ ತಂದೆ ಅಡ್ಡು ಕರೀತೀನಿ ಗಂಟೆ ಮನಸ್ಸು ಖಾಲಿ ಅಪ್ಪಣಂತ ಗೊತ್ತುಜ್ಜಿ ಚಾವುಂಡು ಈಗ ಲೈನ್ ಉಡುತ್ತ ಲೈನ್ ಉಡುತ್ತ ಬಚ್ಚು ಬಂದು ಅಮ್ಮನ ಉಲ್ಕುಲ್ಲದೆ ಇಂಕ್ಲ ಫ್ಯಾಮಿಲಿ ಪೂರ ಅವಳು ನೆಕ್ಸ್ಟ್ ಬೋರ್ಡ್ ಇಂಕ್ಲ ಉಂಟೋಡು ಮದ್ಮಲ್ಲ ಅಪ್ಪ ಗಾಳಿ ಕಟ್ಟಿನಾಗ ಬೇಜಾರಲ್ಲ ಖುಷಿಲ್ಲ ಇಜ ಖುಷಿಲ್ಲ ಕೊನ್ನಾಡು ನಿಯತನೆಲ್ಲ ಜ್ಞಾನ ಕೊರಡು ಜ್ಞಾನಕ್ಕೆ ಕೊನ್ನೋದು ಸ್ವರ್ಗಡು ಬರೀ ನೆಡ್ಡದಿಕ್ಕೆ ಕೊರೊಂದಲ್ಲ ಬಾಡ ಒಂದು ಲೋಕ ಇಜ್ಜ
ಅಂಚನೆ ಮನಸ್ಸಿಗೆ ಬತ್ತ ಗಟ್ಟಿದ ಮನಸ್ಸು ಬಂತ ಮನಸ್ಸು ಬಿಟ್ಟರೆ ಭಾರಿ ಶೋಕಿ ಇತ್ತಂದು ಬುಕ್ಕ ಪೊಣ್ಣ ಆನಗೆ ಲಾಸ್ಟಿಗೆ ಮನಸ್ಸಿತ್ತು ನಂದು ಆ ಮನಸ್ಸರು ತುಂಬ ಅಕ್ಲ ಒಂಜಿ ಶಾಸ್ತ್ರ ಉಂಡು ಕಾಲಿ ಕೈಲಿ ಓಡು ಪೊಣ್ಣು ಐಕ್ ಆಣ್ದಲ್ಲ ಗಿಫ್ಟ್ ಕೊರೋಡು ಅಂಚ ಗಿಫ್ಟ್ ಕೊಂಡ ಮಾತ್ರ ಅಲ್ಲಿ ನೊಪ್ಪು ಬಲಸುವಲ್ಲ ಅಂಚ ಬುಕ್ಕ ಫೈನಲಿ ಗಿಫ್ಟ್ ಕೊರಿಯೇರು ಮತ್ತು ನೆಕ್ಸ್ಟ್ ಅಕ್ಲ ಮನಸ್ಸು ಮಾತ ಆದು ಆಲ್ಮೋಸ್ಟ್ ಮಾತಿನ ಫ್ರೆಂಡ್ಸ್ ರಿಟರ್ನ್ ಪೋದಿತ್ತೆ ರಾತ್ರಿ ಪುಡ್ತಾನಾಗ ಈವ್ನಿಂಗ್ ಆದಿತ್ತಂಡು 3 ಗಂಟೆ ಕರೀದಿತ್ತಂಡು ಬೊಕ್ಕ ಲಾಸ್ಟ್ ಪೊಣ್ಣು ಹೊಚ್ಚಿದ್ದು ಕೊರಿಯರು ಪೊಣ್ಣು ಹೊಚ್ಚಿದ್ದು ಕೊಡ್ದಾಯಿ ಬೊಕ್ಕ ಫೈನಲಿ ಇಂಕ್ ಲಾಸ್ಟ್ ಪೊಣ್ಣು ತಿಕ್ಕಿಯಲು ಅದು ಖುಷಿ ಇಟ್ಟು ತಾಳೆ ತೋಜಾನು ಮೊನ್ನೆ ತುಲೆ ಅಲ್ಲ ಖುಷಿ ತುಲೆ ಲಾಸ್ಟಿಗೆ ನಿಂಕ್ಲ ಗ್ಯಾಂಗ್ ಫೈನಲಿ ಒಂಜಿ ಮದ್ಮೆ ಸುಧಾರ್ತು ಕೊರಿಯ ಲಾಸ್ಟ್ ಫ್ಯೂ ಫೋಟೋಸ್ ಆ್ಯಡ್ ಮಾಡಿದೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಅಂಚನೆ ಶ್ರುತಿ ಆಚಾರ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಇಪ್ಪಡಿ.